ನಮಸ್ಕಾರ ಮಾತರಿಗ್ಲ. ಇನಿ ನಮ ಗೋಧಿ ದೋಸೆ ಮಲ್ಪುಗ. ಖಾಲಿ ಗೋಧಿ ದೋಸೆ ಮಲ್ತಂಡ ಆತೊಂಜಿ ರುಚಿ ಆಪುಜಿ. ಐಕೆ ಯಾನ್ ಮೂಲು ರಡ್ಡ್ ಬಗೆ ಹೆಚ್ಚ ಪಾಡ್ದ್ ಒಂಜಿ ಲಾಯ್ಕದ ದೋಸೆ ನಿಕ್ಲೆಗ್ ತೋಜ್ಪವೆ. ಮಸ್ತ್ ರುಚಿ ಆಪುಂಡುಂದು. ಬಲೆ ಎಂಚ ಮಲ್ಪುನಂದು ತೂಕ. ಮೂಲು ಯಾನ್ ಒಂಜಿ ಮಲ್ಲ ಬೌಲ್ ದೆತ್ತೊಂದೆ. ನೆಕ್ಕಿತ್ತೆ ಒಂಜಿ ಕಪ್ ದಾತ್ ಯಾನ್ ಗೋಧಿ ಹಿಟ್ಟು ಪಾಡ್ದೆ. ಒಂಜಿ ಕಪ್ ಗೋಧಿ ಹಿಟ್ಟಿಗೆ ಒಂಜಿ ಅರ್ಧ ಕಪ್ ದಾತ್ ರವಾ ಪಾಡೋಡು, ಸಪೂರ ಸಜ್ಜಿಗೆ. ನೆಕ್ ಇತ್ತೆ ಒಂಜಿ 3 ಚಮಚದಾತ್ ಕೊಜಪು ಪಾಡೋಡು. ಒಂತೆ ಉಪ್ಪು ಪಾಡ್ಗ, ಒಂಜಿ ಒಂಜಿ ಚಮಚದಾತ್ ಉಪ್ಪು ಪಾಡೊಂದುಲ್ಲ ಯಾನ್. ಇತ್ತೆ ನೆಕ್ ನಮ ನೀರು ಮೈತದು ಲಾಯ್ಕಡುಂದೆನು ಕಲಪೊಡು. ಸುರುಟೆ ಮಸ್ತ್ ನೀರು ಮೈಪರೆ ಬಲ್ಲಿ, ಒಂತೆ ನೀರು ಮೈತದು ಸುರುಟವೆನು ಗಂಟು ಗಂಟು ಪೂರ ದೆಪ್ಪೊಡು. ಒಂದು ಗೋಧಿ ಹಿಟ್ಟುದ ಬಂದ ಮಲ್ಪುನಗ ಏಪಲ ಗಂಟು ಮಸ್ತ್ ಆಪುಂಡು. ಅಂಚಾದ್ ಉಂದೆನ್ ಕಲಪರೆ ಒಂತೆ ಪೊರ್ತು ತಾಗುಂಡು. ಉಂದೆನ್ ಲಾಯ್ಕಡ್ ಫಸ್ಟ್ಗೆ ಗಂಟು ದೆಪ್ಪೊಡು. ತೂಲೆ, ಇತ್ತೆ ಬಂದ ರೆಡಿ ಆಂಡ್. ನಾನೊಂತೆ ನೀರು ಮೈಪುಗ. ನೆಕ್ ಸಾಫ್ಟ್ ಆದ್ ಅಲೆಂಚ ಸ್ಮೂತ್ ಇಪ್ಪೊಡು. ಉಂದು ಬಂದ ದಾಲ ಗಂಟಿಪ್ಪರೆ ಬಲ್ಲಿ. ಇತ್ತೆ ಉಂದೆನ್ ಒಂಜಿ 10 ನಿಮಿಷ ನಮ್ಮ ಸೈಡ್ ದೀಕ. ದಾಯೆ ಪಂಡ ನಮ್ಮ ರವ ಪಾಡ್ದ, ಅವು ಪೂರ ಸರಿ ಕಟ್ಟು ಬೊದುಲ್ದು ಒಂತೆ ದಪ್ಪ ಆಪುಂಡು ಬಂದ. ಇತ್ತೆ ಬಂದ ರೆಡಿ ಆಂಡ್. ನಮ್ಮ ದೋಸೆ ಮಲ್ಪುಗ. ಕಾವಲಿ ದೀತೆ ಅನ್ಮೂಲು. ಒಂದು ನಾನ್ ಸ್ಟಿಕ್ ಐನಿರ್ದಾತ್ರ ಎಣ್ಣೆ ಪಾಡುನ ಅಗತ್ಯ ಇಜ್ಜಿತ್ತಿತ್ತದು. ಬೋಡಂಡ ನಿಕ್ಲೆ ಪಾಡುಲಿ. ಅಂಡ ಎಣ್ಣೆ ಪಾಡಂಡ ಅವು ಸರಿ ಪತ್ತುಜಿ ದೋಸೆ. ಅವು ಬಂದ ಮಧ್ಯೆ ಮಧ್ಯಡು ಇಂಚ ಬುಡ್ಪುಂಡು. ಐಕೆ ನಾನ್ ಸ್ಟಿಕ್ ಅಡಿಟ್ ಚೂರು ಎಣ್ಣೆ ಪಾಂಡಲ ಅವೆನು ಒಚ್ಚಿದು ದೆಪ್ಪೊಡು ಟಿಶ್ಯೂಟು ಮಿನಿ. ಇತ್ತೆ ಅಲ್ಲಿ ಇಂಚ ತೆಲೂಪದ ದೋಸೆ ಮಲ್ಪೊಡು. ನೆನೆತೆ ಬಾಯಿ ಮುಚ್ಚಿದು ಒಂಜಿ ನಿಮಿಷ ನಮ ಬೇಯರ ಬುಡ್ಕ. ಗ್ಯಾಸ್ ಮಸ್ತ್ ಜೋರು ದಿವರ ಬಲ್ಲಿ, ಸ್ಲೋ ಫ್ಲೇಮ್ ಪಂಡ ಮೀಡಿಯಮ್ ದಿವೊಡು. ಐಟೊಂದು ಕಾಯುಡು. ಇತ್ತೆ ಒಂಜಿ ನಿಮಿಷ ಆಂಡ್. ನಮ್ಮ ಓಪನ್ ಮಲ್ಪುಗ. ತೂಲೆ, ಬೇಯ್ದುಂಡು. ಇತ್ತೆ ನೆತ್ತ ಮೇಲ್ಗ್ ನಮ್ಮ ಎಣ್ಣೆ ಪಾಡ್ಗ. ಎಣ್ಣೆ ಚೂರಾಂಡಲ ಪಾಡೋಡು ಆಪುಂಡು. ನಮ್ಮ ಅಡಿಟ್ ಎಂಚಲ ಎಣ್ಣೆ ಪಾಡ್ದುಜ. ಇತ್ತೆ ಮೇಲುಡು ಒಂತೆ ಇಂಚ ಸ್ಪ್ರೆಡ್ ಮಲ್ಪೊಡು, ಇಜ್ಜಿಂಡ ರುಚಿ ಆಪುಜಿ ದೋಸೆ. ಒಂದಿತ್ತೆ ಇಂಚನೆ ಓಪನ್ ದೀದೆ ಒಂಜಿ ನಿಮಿಷ ಕುಡ ಕಾಯಡು. ಅಡಿಟ ಒಂಚೂರು ಲಾಯ್ಕಡ್ ಕ್ರಿಸ್ಪಿ ಆಪುಂಡು. ಇತ್ತೆ ದೋಸೆ ಕಾಯಿಂಡು. ನಮ್ಮ ಒಂದೆನ್ ದೆಪ್ಪುಗ, ಲೆಕ್ಕಗ. ಏತು ತೆಳು ಮಲ್ಪರ ಆತ್ ಲಾಯ್ಕ್ ಆಪುಂಡು ದೋಸೆ. ತೂಲೆ, ಬೆಚ್ಚ ಬೆಚ್ಚ ತಿಂಡ್ರೆ ಬಾರಿ ರುಚಿ ಆಪುಂಡು. ಸ್ಪೆಷಲಿ ಮೀನ್ದ ಗಸಿ ಇತ್ತಂಡ ಎಡ್ಡೆ ಕಾಂಬಿನೇಷನ್ ಒಂದು ಗೋಧಿ ದೋಸೆದ. ಮಸ್ತ್ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ ಒಂದು. ಫ್ರೆಂಡ್ಸ್, ಮಲ್ತು ತೂಲೆ. ಎನ್ನ ಒಂದು ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.